ಏಪ ನಮ್ಮ ನಿಜವಾದ ಭೂತಾರಾಧನೆ ಅತ್ರ ದೈವಾರಾಧನೆ ಮೂಲ ಸಂಸ್ಕೃತಿ ಒಲ್ಪದು ಅಂದ್ಕೇಂಡ ನಮ್ಮ ಕೃಷಿ ಮೂಲದನೆ ಕೃಷಿ ಮೂಲನು ಕೃಷಿನ ಕಾಪರೆ ಬೋಡಾದು ಇತ ಯಾರು ಕುಸುಮಕ್ಕ ಬಂಡೇರತ್ತಾ ಆ ಇಲ್ಲಾಡು ಆತ್ ಜೋರದ ದೈವಲುಲ್ಲ ಅಲ್ತಿಡ್ದು ಒಂಜಿ ಆ ಕುಕ್ಕ ಅತ್ರ ಒಂಜಿ ಪೆರಂಗಾಯ ಒಂಜಿ ಪೆಲಕಾಯ ಲಕ್ಕಾದಕ್ಕಂತ ನಂದಾಂಡ ಐತ ಬೆರಿಯ ಬರ್ಪಿನಂಚಿನ ಕಾಲ ಇತ್ತಂಡು ತೌತದ ಬೆರಿ ಬತ್ತೊಂದು ಬೈದಿನಂಚಿನ ಕಾಲ ಇತ್ತಂಡು ಜಾರಂದಾಯೆ ಅಂಚಿತ್ತಿನ ಜಾರೋಗು ಜಾರೋಡು ನೆಲೆ ಆತಿನಂಚಿನ ಜಾರಂದಾಯೆ ಅವಳು ಕುಳುರ್ದ ಅಲ್ತಿಡ್ದು ತೌತೆದ ಒಂದು ಕನವಡು ಒಂದು ಪಣದು ತೌತೆ ಲಕ್ಕಾದು ಕೊನ್ನಾಗ ತೌತೆದ ಬೇರಿ ಬತ್ತಿಯ ಬತ್ತ ಒಂದಿತ್ತಿನಂಚಿನ ಜಾರಂದಾಯನ ಕತೆ ನಂಗೆ ಗೊತ್ತುಂಡು ಒಂದು ದಾಯಗುಂದೇನು ಮಾತ ನಮ್ಮ ಮದಿಪೋಡು ಒಂದು ಕೇಂಡ ಇನಿ ಭೂತಾರಾಧನೆ ಆ ಕಟ್ಟು ತತ್ತೊಂದುಂಡು ಒಂದು ಪನ್ನಾಗ ಐತ ಶಕ್ತಿ ಕುಂದೊಂದುಂಡುಂದೇ ಅರ್ಥ ಆಪುಂಡು ಅವೇನು ನಮ್ಮ ಶಕ್ತಿ ಕುಂದೊಂದುಂಡು ಪನ್ಪುಣ ಇರಲ್ಲ ನಂಗೆ ನಂಬಿಕೆ ಕಮ್ಮಿ ಆತನು ಅನ್ನ ಇತ್ತೆ ನಮ್ಮ ಜೋಕ್ಲೆಗ್ ದೈವ ಅನ್ಪುಣ ಇಂಚಿನಂತ ಇತ್ತೆ ಒರಿ ಒಂಜಿ ಕಾಯಿ ಕಜಿಪುನು ಲಕ್ಕಾದ ಕೊನೆಯಿಂದಾಂಡ ದೈವ ಏನ ಬೆರಿಯ ಬರ್ಪುಣು ಬಂದಾಂಡ ಈ ಕೊನಪು ನಾಯಕಲು ಅವೇ ರೀತಿದ ಪೋಡಿಗೆಲ್ಲ ಇತ್ತು ನಂಬಿಕೆ ಇತ್ತು ಹೂವ ಒಂಜಿ ಕಾರಣಗೋಸ್ಕರ ಆಯ ಲಕ್ಕಾದ ಕೊನೆಯಿಂದಾಂಡ ಆಯನ ಉಲ್ಲಾಯ್ಡ್ ಒಂಜಿ ಪೋಡಿಗೆ ಎತ್ತನು ಪೋಡಿಗೆ ಎತ್ತನು ಐತ ಒಟ್ಟುಗು ಮೊಗಲ್ನ ಒಂಜಿ ಎಂಕಲ್ನ ಭೂತ ಒಂದೇನು ಕಾಪೋಡು ಬಂದ ಅಕಲ್ನ ಒಂಜಿ ಪಾತೆರಲ ಇಪ್ಪುಂಡು ಇತ್ತ ಕೊಡಿ ಕಟ್ಟುನು ಅನ್ಪುನ ಒಂಜಿ ಕ್ರಮ ದುಮ್ಮದ ಕಾಲಡು ಇತ್ತು ಇತ್ತನು ಇತ್ತನು ಅವು ಕಾಯಿ ಕಜಿಪುದ ಒಂದೆಕ್ಕಲ ಇರ್ನ ಜಾರಂದಾಯನ ಒಂದೇನೆ ಪತ್ತೊಂದಾಂಡ ಜತ್ತಿ ಬೈದೆಯ ಕೊಡಿ ಕಟ್ಟದಿನಂಚಿನ ಕಾಯಿ ಕಜಿಪುದ ಬಿತ್ತಿಲ್ಲ ಬಗ್ಗೆ ಕತೆ ಬರ್ಪುಂಡು ಅವೇ ಲೆಕ್ಕ ದುಂಬು ಕಾಡುಗಳ ಅಂಚೆನೆ ಎಲ್ಲ ತಪ್ಪು ಕಟ್ಪರೆ ಬಲ್ಲಿ ಬಂದು ಒಂಜಿ ಕೊಡಿ ಕಟ್ಟು ಅಂಚಿನ ಕ್ರಮ ಅಂದು ದೋಲು ಪಟ್ಟದ ಸುತ್ತು ಸುತ್ತು ಬತ್ತದು ಒಂಜಿ ಕೊಡಿ ಕಟ್ಟಿ ಎರಂದಾಂಡ ಒಂದು ಬಾಕಿದ ಕಲೆಗೆ ಒಂಜಿ ಸೂಚನೆ ಅಂದು ನಿಗುಲು ಒಂದು ಗೆಪ್ಪರೆ ಬಲ್ಲಿ ಒಂದು ಎಂಕಲ್ನ ದೈವ ಉಂಡು ರಕ್ಷಣೆ ಉಂಡು ಪನ್ಪುಣಾನೆ ಒಂಜಿ ಸೂಚನೆ ತಂತ್ರ ಮಂತ್ರ ರಡ್ಡಲ ಉಂಡು ತುಲಿಗೆ ಅಂಚಾದು ಆ ಪೋಡಿಗೆ ಅಕಲೆಗೆ ಇತ್ತನು ಇತ್ತೆ ನಮ್ಮ ದಾದಾತನ ಪಂಡಗ ಭೂತ ಪನ್ಪುಣ ಇಂಚಿನ ಅಂದು ಪಂಡ ನಮ್ಮ ಜೋಕ್ಲೆಗೆ ನಮ್ಮ ಸರಿಯಾದ ವಿವರಣೆ ಮಲ್ತು ಪನಿಯರಿಗೆ ಅಸಾಧ್ಯ ಆತನ ಅವನು ಪಂಡ ಬಂದರೆ ಒಂದಿಗಲು ಭೂತದ ಪುದಾರ್ಡು ಪೋಡಿಗೆಟ್ಟವರು ಇತ್ಯಾದಿ ಶಾಪ ಕೊರ್ಪಾರು ಇತ್ಯಾದಿ ಮಾತಾಗಲ್ಲ ಮನಸ್ಸು ಅಂಚಿನ ಮೂಢನಂಬಿಕೆ ಮೂಢನಂಬಿಕೆ ಅವೇನು ನಮ್ಮನ ಅಗತ್ಯಜ್ಜಿ ನಮ್ಮುಜಿಡ್ಲ ದಾಲ ಆಪುಜಿ ಪನ್ಪಿನ ಇಂಚಿನ ತರ್ಕಲು ಮಾತ ಇಪ್ಪನ ಹೊರತು ಪ್ರತ್ಯಕ್ಷವಾದ ಅವು ತೋಜಿದ ಬರಡು ಒಂದು ದೈವ ಪನ್ಪುಣ ಒಂಜಿ ಶಕ್ತಿ ಉಂಡು ಅವೇನು ನಂಬುಜಿಡ ನಂಗೆ ತೊಂದರೆ ಆತಂಡು ಅಥವಾ ನಂಬುಜಿಡ ನಮ್ಮ ನಂಬ ಉಂಡು ಪನ್ಪುನಂಚಿನ ಒಂಜಿ ನಂಬಿಕೆ ಆಯ್ತ ಪಿರಾವಡು ಇತ್ತಂಡ ಆನಿದ ಕಾಲಡು ತೂಲೆ ಮುಲಿತ ಮಾಡಿತ್ತೀನಿ ಎರ್ನಾಲ ಒಡಿಲ್ದ ಮಾಡಿ ಟೆರೆಸ್ ಉಂಡ್ಯದ ಮುಡಿತ ಮಾಡ್ತೀನಿ ಅಂದ್ ಆ ಮುಲಿತ ಮಾಡುದು ಈ ಮಡಲ್ದ ಕೌಲ್ದ ಉಲಾಯ್ಡ್ ಆ ಮಣದಿದ್ದು ಅವೇನು ಸಂಕ್ರಾಂತಿಗ ಅಥವಾ ಪರ್ವಲೆಗೆ ಮಾತ ತಿರ್ತದೀದ ಅವೇನೆ ನನ್ನ ದೈವ ಎಂದು ಪಂಡು ನಮ್ಮೊಂದಿತ್ತಿನ ಕಾಲ ಇತ್ತನು ಅಂಚಾದ ಅವೇನೆ ನಮ್ಮ ಇನಿಕಲ ಇರ್ನ ಮದಿಪುಡು ನಿನ್ನ ಮಣೆ ಮಂಚಾವಡ ಅವನ್ಲ ಅಂದ್ ಮನ್ಪಿನಿ ಮಣೆ ಸುರುಟು ಐದು ಪಕ್ಕ ಮಂಚಾವ್ ಮಂಚಾವು ಅಂಚ ಇತ್ತಿನ ನಂಬಿಕೆದ ಒಂಜಿ ದೈವ ಇನ್ನು ಈ ಕಾಲಾಂತರಡು ಈ ಕಾಲದ ಒತ್ತಡಗು ನಮ್ಮ ಬದುಕಿನ ರೀತಿ ನೀತಿ ಮಾತ ಬದಲಾನಗ ಪ್ರಾಯಶಃ ಐತ ಶಕ್ತಿ ಕುಂದುಣು ಪನ್ಪುಣ ಹಿಡ್ದು ನಮ್ಮ ಮನಸ್ಸುದ ಉಲ ಹಿಡ್ದು ದೈವದ ಮೆತ್ತಿತ್ತಿನ ಭಕ್ತಿ ಕುಂದುಣು ಅಂದ್ ಭಕ್ತಿ ಇತ್ತಿನಲ್ಪ ಶಕ್ತಿ ಇಂದು ದುಮ್ಮುದೊಂಜಿ ಆ ಪಾತೆರ ಉಂಡತ್ತೆ ಅಂಚಾದಿನಿ ಭಕ್ತಿ ಕಮ್ಮಿ ಆತಿನೆಟ್ಟಾತ್ರ ದೈವದ ಶಕ್ತಿ ಇಲ್ಲ ಕಮ್ಮಿ ಆತಿ ಲೆಕ್ಕ ತೋಜಿ ಒಂದುಂಡು. ಹಲೋ ಹಲೋ ಏರು ಉದಯ್ ಶೆಟ್ಟಿ. ಪನ್ಲೆ ಪನ್ಲೆ ಉದಯಣ್ಣ ಇನ್ನ ಇನ್ನ ಪನ್ಲೆ ಯಾನ್ ವೈಎನ್ ಶೆಟ್ಟಿ ಒಂಜಿ ಕ್ವೆಶ್ಚನ್ ಕೇಳುವೆ. ಕೇನ್ಲೆ ಕೇನ್ಲೆ ಡಾಕ್ಟ್ರೆ. ಪನ್ಲೆ ದಾಲಾಜಿ ನಮ್ಮ ಕೊರಲ್ ಕಟ್ಟುವ ಒಂದು ಭೂತಾರಾಧನೆಗೆ ಸಂಬಂಧಪಟ್ಟ ಪ್ರಶ್ನೆ ಇತ್ತು. ಪನ್ಲೆ ಪನ್ಲೆ ನಮ್ಮ ಅವು ಕೊರಲ್ದ ಒಟ್ಟುಗು ಕಂಬಗು ಕಟ್ಟುನಾಗ ಆ ರಡಮೂಜಿಯ ಒಂಜಿ ದಡ್ಡಲ್ದ ಬೇರು ಬೊಕ್ಕ ಒಂಜಿ ರಡಮೂಜಿಯ ಒಂದು ಪುರ ಕಟ್ಟುವತ್ತೆ ಹೌದಾ? ಅಂದ್ ಅವು ಕೊರಲ್ ಕಟ್ಟನಾಗ ಒಂಜಿ ಕುಕ್ಕುದ ತಪ್ಪು ಪೆಲತ್ತ ತಪ್ಪು ಬೊಕ್ಕ ಬೆದಿರು ತಪ್ಪು ದಡ್ಡಲ್ದ ಕೆತ್ತೆ ಈತೇನು ಕಟ್ಟು ನಾವು ದಾಯಗಂದಕ್ಕೇನು ಉರುಂಡೆ ಬೋರು ಒಂದೊಂಜಿ ಈ ಕೊರಲ್ ಕಟ್ಟುನ ಒಂಜಿ ಕ್ರಮನೇ ಪ್ರಕೃತಿದ ಆರಾಧನೆದ ಒಂಜಿ ಭಾಗ ಅವು. ಅಂಚಾದಪ್ಪನಾಗ ಒಂಜಿ ಕಡೆ ಕೊರಲ್ ಪನ್ಪುಣವು ನಮ್ಮ ಸಂಪತ್ತು. ನಂಗೆ ದುಂಬು ಉಪ್ಪೇ ಸಂಪತ್ತು. ಅಂಚಿನ ಆ ಕೃಷಿ ಮೂಲದ ಬದುಕಿಗೆ ಖಾಲಿ ನಮ್ಮ ಕಂಡ ಮಾತ್ರ ಅತ್ತು ಕಾಡುದ ವಸ್ತುಲ ಇತ್ತ ಇನ್ನ ಅಲ್ಪ ಆಲದ ನಾರು ಕನಪೇರು ಆಲದ ನಾರು ಉರುಂಡೆಬೂರು ಒಂದು ಮಾತ್ರ ಪ್ರಕೃತಿ ಇತ್ತಿನ ಕೆಲವು ಮರ್ದದ ಗುಣ ಇತ್ತಿನ ಬೊಕ್ಕ ಅವೇನು ಕಟನ್ನ ನಮ್ಮ ಇಲ್ಲದ ಶೋ ಮಾತ ದುಷ್ಟಶಕ್ತಿಲು ದೂರ ಆಪುಂಡು ಇತ್ಯಾದಿ ಬೇತೆ ಬೇತೆ ರೀತಿದ ತಂತ್ರದ ಮಾತ ವಿಚಾರಗಳೇನು ಮಾತ ಒಟ್ಟು ಮಲ್ತದ ನಮ್ಮ ಕೆಲವೇನು ಒಂಜಿ ರೀತಿದ ದೃಷ್ಟಿ ಪೋವರೆಗೆ ಒಂಜಿ ಕಟ್ಟು ಲೆಕ್ಕ ಬೆದರಿಡು ಒಂಜಿ ಶಕ್ತಿ ಇಪ್ಪರೆ ಅವು. ಬೆದರಿಗೆ ಮಲ್ಲ ಶಕ್ತಿ ಉಂಡು. ಇತ್ತ ನಮ್ಮ ಇಲ್ಲದ ಆಗ್ನೇಯ ಮೂಲೆಡು ಬೆದರದ ಪುಂಡೆಲು ಉಪ್ಪಡೊಂದು ವಾಸ್ತುಶಾಸ್ತ್ರ ಪನ್ಪುಂಡು. ಆ ಬೆದರಿಗೆ ಬೆದರನೇ ಇರು ಪಂಡಾರು ಬೆದರನೇ ಗೆತ್ತೊಂಡ ಆ ಬೆದರಿಗೆ ವಂಶ ಅಂದು ಪುದಾರು. ಅವು ತೂಲೆ ಒಂಜಿ ಬೆದರು ನಡ್ಲೆ ಒಂಜಿ ವರ್ಷ ಹೊರಟ ಮಲ್ಲ ಪುಂಡೆಲ ನನ್ನ ಸಂತತಿ ಜಾಸ್ತಿ ಆಪುಂಡು. ಅಂಚಿನ ಪೂರ ನಂಬಿಕೆ ಇತ್ತಿನ ಅಂಚಿನ ನಮ್ಮ ಮನಸ್ಸದ ಉಲಾಯಿ ಅಂಚಿನ ಪುಟ್ಟುನಂಚಿನ ಕೆಲವು ವಸ್ತುಲೇನೆ ಪಂತೇರು. ಒಂಜಿ ಆಲದ ಮರ ಬಂದಾಗ ಏತು ಮಲ್ಲ ಮರ ಆಪುಂಡು ಏತು ಜನಕ್ಕೆ ಆಶ್ರಯ ಕೊರ್ಪುಂಡು. ಒಂದೇನು ಮತ್ತು ಸಾಂಕೇತಿಕವಾದ ನಮ್ಮ ಇಲ್ಲಗೆ ಕಂತು ಕಟ್ಟುನ ಒಂಜಿ ಶುಭ ಸೂಚನೆದ ಒಂಜಿ ನಮ್ಮ ಅಲ್ಪ ತೋಜುಂಡು. ಇತ ಈ ಭೂಮಿದ ಬುಲೆಡ್ದು ಮಿತ್ತದ ಆ ಶಕ್ತಿ ದೇವೇರು ಬುಕ್ಕೊಂಜಿ ಇಚ್ಚಿ ದುಂಬುದಕಲು ಇತ್ತೆ ನಮ್ಮ ಆ ಗಣಪತಿ ಸುತ್ತೆ ದೀಪಿನಿಂದ ನಮ್ಮ ಬಂತ ಆತನ ಮರಣಿ ಚೌತಿಗೆ ನಮ್ಮ ಕರ್ಮುನ್ ಕಟ್ತದೆ ಕರ್ಮುದನೇ ಅಟ್ಟಳಿಗೆ ಮಲ್ತದೆ ಗಣಪತಿ ದೀಪ. ಒಟ್ಟು ನಮ್ಮ ತುಳುನಾಡದ ಪ್ರಕೃತಿ ಪೂಜೆ ದೈವಾರಾಧನೆದ ಒಟ್ಟಿಗೆ ಅವು ನಡತೊಂದು ಬೈದಿನಂಚಿನ ದೈವಾರಾಧನೆದ ಒಟ್ಟಿಗೆ ಆ ಪ್ರಕೃತಿ ಆರಾಧನೆ ನಡತೊಂದು ಬೈದಿನಂಚಿನ ಕೊರಲ್ದ ಒಟ್ಟುಗೋ ಆ ಕಾಡದ ಸಂಪತ್ತನ್ನು ಕಂತ ಕಟ್ಟದು ಅವು ಒಂಜಿ ರೀತಿ ದೃಷ್ಟಿ ಮೂಲಿಗೆ ಅವು ಅವು ಪೂರ ಮೂಲಿಗೆದ ವಸ್ತುಲು ಪ್ರತಿಯೊಂಜಿ ತಪ್ಪುಡುಲ ಪ್ರತಿಯೊಂಜಿ ಬೇರಿಡ್ಲ ಪ್ರತಿಯೊಂಜಿ ಕೆತ್ತೆಡುಲ ಆ ಶಕ್ತಿ ಉಂಡು ಪನ್ಪಿನೇನು ಹಿರಿಯರು ನಂಬುದೇರು ಅವೇನು ನಂಗೆ ನಂಬ ಒಂದು ಬರ್ರೆ ಬೋಡಾದ ಅಂಚ ಮಲ್ದೇರು. ಇನಿ ಒಡೆ ಮುಟ್ಟಾತನಂದು ಪನ್ನಾಗ ಉದಾಹರಣ ಆ ಕೊರಲನ್ನು ಸಂತೇಡು ಮಾರ್ನ ಕಟ್ಟು 100 ರೂಪಾಯಿ ಕೊಡ್ದು ಕನಪಿನ ಸ್ಥಿತಿ ಇನಿ ಬೈದನು. ಹಾಂ ದುಂಬು ಮೂಜಿ ಜಮೀನ್ದ ಕೊರಲ್ ಕನೋಡು ಕಂತ ಕಟ್ರೆ ಮೂಜಿ ಜಮೀನ್ದ ಕೊರಲ್ ಆವಡು ಮೂಜಿ ಕಂಡೋಗು ಪೋದು ಕನೋಡು ಪುಲ್ಯಕ್ಕಲೋಡು ಲಕ್ಕೊಂದು ಪೋದು ಕನೋಡು ಇಂಚಿತ್ತಿನ ಪೂರ ಕ್ರಮಕ್ಕುಲಿತ್ತನೆ ಕೈ ಮುಗಿದು. ಆ ಬೊಕ್ಕ ಕೆಲವು ಊರ್ದ ದೈವಾಲಯುಡ ಹತ್ರ ದೇವಸ್ಥಾನೋಡ ಕೊರಲ್ ಕಂತದ ದೀದು ಅಲ್ತಿಡ್ದು ಊರು ಸೇರ್ದು ಅಲ್ಪ ಪ್ರಾರ್ಥನೆ ಮಲ್ತದೆ ಇಲ್ಲಿ ಇಲ್ಲಿ ಕಂತದ ಕಟ್ಟುನಂಚಿನ ಕ್ರಮ ಇತ್ತಂಡು ಇದು ಇನಿಕ್ಕಲ ಉಂಡು. ಅಂಡ ಇನಿ ಅವು ಒಡೆಮುಟ್ಟ ತತ್ತದನ್ನು ಮನ್ನಾಗ ಭೂತಾರಾಧನೆ ಇಂಚ ಕಟ್ಟು ತತ್ತೊಂದುಂಡು ನಮ್ಮ ಪನ್ಪನ ಅಂಚೆನೆ ಆ ತುಳುವೆರ್ನ ಮೂಲ ಸಂಪ್ರದಾಯದ ಕಟ್ಟುಲುಲ ಇನಿ ಆ ತತ್ತದ ಪೋಪಿನಂಚಿನ ಸ್ಥಿತಿ ಬೈದದ ಆ ಕೊರಲ್ಪಾಡಿನ ಕ್ರಮನೇ ಇನಿ ಎಂಜಿನಾತನು ಒಂಜಿ ರೀತಿ ಅವು ಯಾಂತ್ರಿಕ ಆತನು ಯಾಂತ್ರಿಕ ಆತನು ಇಜಿಂದ ಕೊರಲಿಗೆ ಒಂಜಿ ದೊಡ್ಡ ಕೊರದು ಕನಪಿನಂಚಿನ ಕ್ರಮ ಕಾಲಕ್ರಮೇಣ ಈ ಪ್ಲಾಸ್ಟಿಕ್ ಕೊರಲ್ ಬರ್ರೆ ಅಂಚೆನೆ ಕಟ್ಟುನ ಅವು ಪೋಯ್ ಸರ್ತಿದ್ದೇನೆ ಅಡೆಗೆ ನೀರಿಡು ದೆಕ್ಕದು ಕೂಡ ಕಟ್ಟುನಂಚಿನ ಪರಿಸ್ಥಿತಿ ಬರು. Hello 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 ಪನ್ಲೆಮ್ಮ. ಯಾನ ಒಂದು ಸ್ವಾಮಿ ಎಂದು ಇನ್ನೇ ಗೊತ್ತಂದೆ ಯಾನ ಏದ ಪಾತ್ರೆ ಒಂದು ಸುಮಾರು ದಿನ ಒಂದು ಇನ್ನು ಅಂತೆ ಪಾತಿರ್ಲಿ ದಾಲಜಿ ತೆಗೆಯೋದೇ ಕೇನುಜಿ ಕೇನುಜಿ ಕೇನುಜ ಪನ್ಲೆ ಇತ್ತಗಂಡ ಇತ್ತೆ ಕೇನುಡು ದಾಲಜಿ ಕೇನ್ಲೆ ಪಂಡ ಇಂಚ ಗೊತ್ತುಂಡು ಪಂಡ್ರೆ ಸುಮಾರು ಸಮಸ್ಯೆ ಉಂಟು ಅವು ಫೋನ್ ಪೂರ ಪಾತೆರ್ರೆ ಈ ಪಾತೆರ್ಲಿಗೆ ತೂಕ ಈರ್ನ ಅಭಿಪ್ರಾಯ ಪನ್ಲೆ ಬೊಕ್ಕ ಎಂಕುಲು ಉತ್ತರ ಎತ್ತನ್ನ ಕೊರ್ಪ. ಭೂತಾರಾಧನ ಕಟ್ಟದ ಬಗ್ಗೆ ಮಾತ್ರ ಭೂತಾರಾಧನದ ಕಟ್ಟದ ಬಗ್ಗೆ ಪಾತೆರ್ಲಿ. ಭೂತಾರದ ಪಂಡ ಇಂಚ ಗೊತ್ತುಂಡು ಇಲ್ಲಲ್ಲ ಮಾಲಾಯ ಮತ ಮಾತ ಉಂಡು ಅವಿತ ಎಲ್ಲ ಮಾಲಾಯ ಮತ ಮಲ್ಪರೆ ಯಾನ್ ಪಂಡ ದೂರ ಉಡುಪು ಯಾನ್ ನೇಪಾಲ ಪೋದು ಯಾ ಮುಲ್ಪ ಯಾನ್ ಪಂಟ ಅವು ಅಂಡರ್ ಅಂಡರ್ ಹೆಪ್ರಿ ಅಂಚಿ ಗೊತ್ತಾಂಡೆ ಅಂಡರ್ ಜಕರ್ ಅಂದು ಗೊತ್ತಾಂಡ್ ಗೊತ್ತಾಂಡ್ ಅಲ್ಪ ಉಪ್ಪುನು ಯಾನ್ ಪಂಡ ಪೋದು ಮಲ್ತೊಂದು ಬರ್ರೆ ಪೂರ ಬಾರಿ ಕಷ್ಟ ಆಪುನು ಎಂಕ್ ಅಂಚ ಇತ್ತೆಲ್ಲ ಪಂಡ ಇಂಚ ಗೊತ್ತುಂಡು ಸಮಸ್ಯೆ ಯಾನ್ ಮಾತ ಎಂಕ್ಲ ಕುಟುಂಬ ಪೂರ ಮಲ್ಲ ವ್ಯವಸ್ಥೆ ಆಚಾರಲು ಎಂಕುಲು ಎಂಕ್ಲೆಗ್ ಕಟ್ಟಾಚಿ ಅಂದ ಅಂದು ಅಂಚಾದ ಪುನಗ ಒಂದು ಎಂಕುಲು ಪೂರ ಮೆಗ್ಗೆ ಬಲನ ಪೂರ ಆಕುಲು ಇಂಚ ಎಡ್ಡೆ ಉಲ್ಲೆ ಯಾನ್ ಈ ಸೂತ್ರ ಐಕ್ಲ ಮರ ಭೂತ ಸಾನ ಪೂರ ಮಲ್ತೊಂದು ಐಕ್ಲ ಅವು ಮಲ್ಪೊಡು ಉಣ್ಣು ಮಲ್ಪೊಡು ಹಂಗ್ ಪುಸ್ ಮಾತ ಪಂಡದ್ ಪೂರ ಯಾನ ಇಂಚಿನ ಒಂಜಿ ಇಂಚಿನ ಲೋನ್ ಗಿನ್ ಮಾತ್ರ ಪೂರ ಸನ ಲಾಸ್ಟ್ ಪಾಲನ ಕಾಸುಲ ಮಾತ ಒಂದು ತರಿ ಆನೆ ಉತ್ತರದ ಅದ ಪನ್ಪಿನ ಮಣ್ಣಗ ಕಟ್ಟು ತಪ್ಪರೆ ಒಂದು ಒಂಜಿ ಕಾರಣ ನಮ್ಮ ಕುಟುಂಬದ ಉಲಾಯಿ ಒಂಜಿ ರೀತಿದ ಒಂಜಿ ಒಗ್ಗಟ್ಟು ಇಜ್ಜಿಂದಾಂಡ ಆ ವೈಮನಸ್ಸು ಬತ್ತನಂದಾಂಡ ಅಲ್ಪ ಭೂತದ ಶಕ್ತಿ ಕುಂದುಂಡು ನಮ್ಮ ಭಕ್ತಿ ಕಮ್ಮಿ ಆಪುಂಡು ಒಂದು ಅರ್ಥ ಇದು ಈರು ದೂರೋಡುಲ್ಲಾರು ಈರ್ನ ಮಂಡೇಗವೇನು ಪಾಡ್ದೇರು ಈರು ಸಾಲ ಮಲ್ತದು ಲೋನ್ ಮಲ್ತದು ಐಕ ಪೂರಾ ಬೊಡ್ ಬೊಡ್ತಿನೇನು ಮಲ್ದಾರು ಆ ಮಲ್ದಿನೆತ್ತ ಉಂದು ಆ ಇರೆಗೆ ದಾದಾಪುಂಡು ಪನ್ನಾಗ ಆ ಬೇನೆ ಉಂಡು ಇರೆಗ ಆ ಬೇನೆ ಬಾಕಿದಕುಲು ಕೊರ್ನಾಗ ಮಾತೆರೆಗಲ ಸೇರಿನಂಚಿನ ಒಂಜಿ ಅಪ್ಪೆಮ್ಮನ ತೂಪಿನಂಚಿನ ಬೇಲೆ ಒಂಜಿ ನಾಲ್ಕು ಜನ ಜೋಕುಲು ನಾಲ್ಕು ಜನತ್ತ ಜವಾಬ್ದಾರಿ ಅಂಚನೆ ಒಂಜಿ ಇಲ್ಲಾಡಿತ್ತಿನಂಚಿನ ದೈವಲೇನು ಅವೇನು ಮಾನೊಂದು ಬರ್ಪಿನಂಚಿನ ಐಕ್ ಪುನೀರ್ದಿ ಒಂದು ಬರ್ಪಿನಂಚಿನ ಐಕ್ ಸಾನಮುಂಡಿಗೆ ಕಟ್ಟದು ಕೊರ್ಪಿನಂಚಿನ ಬೋಗೋನು ಹತ್ತಡ ನೇಮ ನೇರಿನ ಕೊರ್ಪಿನಂಚಿನ ಜವಾಬ್ದಾರಿ ಅವು ಮಾತೆರೆಗಲೇ ಸೇರ್ದಿನ ಮಂಡೆ ಪಾಲು ವಂತಿಗೆ ಕೊರ್ದು ದುಂಬುದ ಕಾಲೋಡು ಮಲ್ತೊಂದಿತ್ತೀನಿ ಅಪ್ಪಗ ಐಕ್ ನಿಜವಾದ ಶಕ್ತಿ ಬೈದಂಡು ಇತ್ತೆ ಈರು ದಾದ ಮಲ್ಪುಲೆ ಎಂದು ಪನ್ನಾಗ ಈರು ದಾದ ಮಲ್ಪುಲೆ ಆ ದೈವಗು ಒಂಜಿ ಆ ಕೈ ಮುಗ್ಗಿನು ಇರೆಗ್ ಏತು ಸತ್ಯಾನ ಭಕ್ತಿ ಇರೆಗ್ ಏತು ಸಾಮರ್ಥ್ಯ ಉಂಡು ಆತೆತ್ತ ಲೆಕ್ಕೊಡು ದೈವಲೇನು ಇರ್ ತೂವೊಂದು ಬರ್ಪಿನಂಚಿನ ಆ ಜವಾಬ್ದಾರಿ ಕೆಲಸ ಇರ್ನ ದಯ ಬನ್ನಾಗ ಆಯ್ತ ಪೂರ ಒಂಜಿ ಶಕ್ತಿ ಇರೆಗ್ ಬರ್ಪುಂಡು ದಾಯ ಬನ್ನಾಗ ಇರು ಒಂಜಿ ಉದ್ದಂಡ ನಮಸ್ಕಾರ ಮಲ್ತದು ಆ ದೈವಲೇನ ಮಣೆ ಮಂಚವದ ಎದುರುಡು ಒಂಜಿ ಪೂನೂರಿ ದೀದು ನಂಬಿಯರುಂದಾಂಡ ಇರೆಗ್ ತೀರ್ನಾತು ಇರೆಗ್ ನೇಮನೆ ಕೊರಡೊಂದು ಒಂಜಿ ತಂಬಿಲ ಕೊರದು ಬುಡಿಯಾರಡಲ್ಲ ಇರೆ ಇರೇನು ದೈವ ಕಾತೊಂದು ಬರ್ಪುಂಡು ಪಂಪಿನಂಚಿನ ನಂಬಿಕೆನು ದಿವೊಂದು ಭಕ್ತಿಡು ಪೋಲೆ ಇರ್ನ ಕೆಲಸ ಆಪುಂಡು ಬೊಕ್ಕೊಂಜಿ ಗೊತ್ತುಂಡು ಒಂದು ಪಂಡ ಹಿಂದೆ ಎಂಕಿ ಯಾನ್ ಈತು ಪೂರ ಮಲ್ತೊಂದು ಬರ್ದು ಇಂಜ ಮಾಲೆ ಮಲ್ತ ಗೀತಲ ಯಾನ್ ದುಮ್ನಾನಿ ಪೋಡು ಏರ್ಲ ಒರಿಲ ಪೊರ್ತಾನ ಪೂರ ಬರ್ತದೆ ಯಾನ್ಲ ಎನ್ನ ಬುಡಿದಿ ಅಂದಪ್ಪ ಯಾವ ಮಾತಾಡಲ್ಲ ಕನಿಷ್ಠ ಪರಿಸ್ಥಿತಿ ಸಂಸಾರದ ಉಲಾಯ್ಡ್ ಸರಿ ಮಲ್ತೊಂಡೆ ಸಂಸಾರದ ಉಲಾಯ್ಡ್ ಅವೇನು ಸರಿ ಮಲ್ತೊಂಡು ಡಾಕ್ಟರ್ ಸರಿಯಾದ ಪನ್ಪೆ ಎಂಕ ಅವು ಈರ್ನ ಸರಿಯಾದ ಉತ್ತರನೇ ಆಯ್ತಿದೆ ಪಂಡ ಎಂಕ್ ಕಷ್ಟದ ಸರಮಲ್ಲ ಇಂಕ ಮಾತ್ರ ಬೋಲು ಅದು ಇದು ಬೇಡ ಅದು ಉಪ್ಪುನು ಎಂಕೊಂಚೂರು ಪನ್ಪನು ಯಾನೆ ಇತ್ತೆ ಮುಲ್ಪ ಏನ ಒವ್ವುದು ನೆಕ್ಸ್ಟ್ ವಿಷಯ ಪಂಡಲ್ಲ ಏನ ಕೆಲವು ಆರ್ಥಿಕ ಪ್ರಸಂಗ ಅಗ್ನಾತಿಗೆ ಆಗಲು ಮಲ್ತೊಂದು ಹೋಪುನು ಪಿದಾಡಿದ್ರೆ ಒಲ್ಲ ಅಡೆ ಪೋದು ಮೂಲ್ ಪೋದು ಬಲ್ಮೆದಲ್ಗೆ ಅಂಚಂಚ ಮಲ್ತೊಂದು ಹೋಪುನು ತುಲೆಣ್ಣ ಇರು ಒಂಜಿ ಕೆಲಸ ಅಲ್ಪಲೆ ಇತ್ತೆ ಪನ್ಪೇರಿ ಉತ್ತರನೇ ಪನ್ಪೇರಿ ಈಗ ಇತ್ತೆ ಈರೆಗ್ ದೈವ ನೀರು ನಂಬುವರತ್ತೆ ಆ ಈರು ದೈವರು ದೈವನು ಪರ ಪತಿಪೂರ್ಣ ನಂಬುವಾರ ಈರು ಈರು ನಂಬುವಾರಂದಾಂಡ ಈರು ಅಕಲೇನು ಬುಡ್ಲೆ ಇರು ಬೊಕ್ಕೊರಿಯನ ಬುಡ್ಲೆ ಬೊಕ್ಕೊರಿಯನ ಆಯನ ಭಕ್ತಿಗೆ ಸಂಬಂಧ ಇತ್ತಿನಂಚಿ ನಾವು ಆಯ ಮಲ್ತಿ ಜೇಡ ಬುಡ್ಲೆ ಇರೆಗೆ ಏತು ಸಾಧ್ಯ ಉಂಡು ಆತ ಇರ್ನ ಒಂಜಿ ನಾಲೈದು ಜನ ಜೋಕುಲಿತ್ತಿನಕಲು ನಾಲ್ಕು ಜನ ಅಪ್ಪೆನ್ ತುಯ್ಜೇರಿಂದಾಂಡ ಇರೆಗ ಅಪ್ಪೆನ ಮಿತ್ತು ಭಕ್ತಿ ಇತ್ತಿನಂದಾಂಡ ಅಪ್ಪೆ ಬನ್ಪಿನ ಮೋಕೆತ್ತಿನಂದಾಂಡ ಇರೆ ತೂಪಿನೆಕ್ಕದಾಲ ಒಂದು ಜಕಲ್ನ ಒಟ್ಟುಗೆ ಅರ್ಗಂಟು ಮಲ್ಪೋಡು ಒಂದು ದಾಲ ಇಜ್ಜಿ ಇರೆಗೆ ಆ ದೈವ ಇರೆಗೆ ಏತು ಸಾಮರ್ಥ್ಯ ಉಂಡು ಆತೆ ನೀರು ತೂವೊಂದು ಬತ್ತಾಡ ಇರೇನು ದೈವ ಕಾಪುಂಡು ಇರ್ನ ಮನಸ್ಸು ನೀರು ಗಟ್ಟಿ ಮಲ್ತು ನೋಡು ಐಕ ಅವೇ ಉತ್ತರ ದಯದ ಮನ್ನಾಗ ಆ ಬೊಕ್ಕೊರಿಯನ ಮನಸ್ಸು ನೀರೇ ಸರಿ ಮಲ್ಪಾರೆ ಸಾಧ್ಯ ಅಜ್ಜಿ ಅವು ಕುಟುಂಬದವಲ ಇದ ಓದುವರಂಟು ಮಾತ ಕಡೆ ಇಟ್ಲ ಇತ್ತಿನ ಅವೇನು ನಮ್ಮ ಪತ್ತೊಂದು ಪೋರೆ ಆಪುಜಿ ಅಂಚಂದು ದೈವದ ಕಟ್ಟಲ ಮುಡ್ಪಿನ ಸರಿಯತ್ತು ಇರು ಅವೇನು ಇರ್ನ ಮಿತ್ತು ಪಾಡದೇ ಇರಂದಾಂಡ ಇರ್ ತೂಪಿನ ಇರ್ನ ಜವಾಬ್ದಾರಿ ಇಲ್ಲ. ಇಂಚ ಒಂದು ನಮ್ಮ ಕಟ್ಟು ತಪ್ಪರೆ ಉಂಡತ್ತೆ ಒಂಜಿ ಕೂಡುಕಟ್ಟು ಹಾಳಾತಿನ ನಮ್ಮ ಇತ್ತೆ ಎತೋ ಊರುಡು ಊರುಡು ದೈವಾರಾಧನೆ ಕಟ್ಟು ತತ್ತೊಂದುಂಡು ಊರುದ ದೈವಲ್ನ ಕ್ರಮಕ್ಕುಲು ತತ್ತೊಂದುಂಡು ಇತ್ತೆ ನಂಕ್ ಪ್ರತಿಯೊಂಜಿ ಊರುಡು ಗಡಿ ಕಾಪುನ ಬಬ್ಬು ಆ ಬಬ್ಬುನ ಕಲಜಪ್ಪುನಂಚಿನ ಪರಕೇಲು ಬಬ್ಬುನ ನೇಮದ ಪೊರ್ತುದ ಪರಕೇಲು ದುಮ್ಮುದ ಕಾಲುಡು ಎಂಚೆ ನಡತೊಂದಿತ್ತನು ಏತು ಪೊರ್ಲುಡು ನಡತೊಂದಿತ್ತನು ಇತ್ತೆ ಐಡ್ದು ಆ ವೈಭವಡು ನಡಪುಣಂಚಂದು ಆಂಡ ಇನಿ ಒಡೆಮುಟ್ಟ ಅಂದ್ ಬಂದಾಗ ಕೆಲವು ಊರ್ಲೆಡೆ ತೆಂಕಲ್ನ ಊರುಡೆ ಬಬ್ಬು ಕಲಕ್ ಮಾರಿದೇರೊಂದು ಪೋಪಿನಂಚಿನ ಕಲಜತ್ತದ ಮಾರಿದೇರೊಂದು ಪೋಪಿನಂಚಿನ ತಾದಿಯೇ ಆ ತಾದಿಯ ಇನಿ ಪೋರೆ ಆಪಿನಂಚಿನ ಸ್ಥಿತಿ ಇಜ್ಜಿ ರಿಕ್ಷೋಡು ಪೋದು ಗಡುಪಾಡ್ಡು ಪೋದು ಕೋರಿ ಕುತ್ತದು ಬರ್ಪಿನಂಚಿನ ಸ್ಥಿತಿ ಬರ್ಪಿನಂಚಿನ ಕಾಲ ಬೈದನು ಕಟಪುಣಿ ಸರಿ ಮಲ್ಪುನ ಕುಲೊಜ್ಜಿ ತಾದಿ ಸರಿ ಮಲ್ಪುನ ಕುಲೊಜ್ಜಿ ಪುಣಿ ಸರಿ ಮಲ್ಪುನ ಕುಲೊಜ್ಜಿ ಅಂಚಾನಗ ಆ ಒಂಜಿ ರೀತಿಯ ದಾದಾತನಂದು ಕೇಂಡ ನಂಗೆ ಶ್ರೀಮಂತಿಗೆ ಹೆಚ್ಚಾಯಿ ನೆಟ್ಟಾತ್ರ ಅತ್ತಂದಾಂಡ ಅನುಕೂಲ ಹೆಚ್ಚಾಯಿ ನೆಟ್ಟಾತ್ರ ನಮ್ಮ ಪಿದಾಯಿ ಊರುಡುಪ್ಪುವ ಮೂಲು ಮಾರಿಯ ಕೋರಿಯ ಐತ ವಿಷಯ ನಮ್ಮ ಯೋಚನೆ ಮಲ್ಪುಜ ಅಂಚಾದ ಕಟ್ಟು ತಪ್ಪರೆಲ್ಲ ಕೂಡು ಕಟ್ಟು ತತ್ತಿನಂಚಿನ ಒಂಜಿ ಕಾ ನೆವನೋಲು ಕಾರಣ ಆದುಪ್ಪುಂಡು.